TELIPAALE panchi nilikku telipule bale TELIPAALE panjara telipule bale TELIPAALE. What a comedy. Kane Properties bale TELIPAALE SL Reddetta ee lesige ಒತ್ತು ಸಾಕಾರ ಮಲ್ತೊಂದಲೇರು PC Jewelers ಕುಡ್ಲ 12 ಕಂತು ಕಟ್ಟಿನಿಂದಾಂಡ 14 ಕಂತದ ಕಾಸು ಕೊಟ್ಟಿನ ವಿಶೇಷ ಯೋಜನೆ ಕಳ್ಳಂಡು ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮೊಕಲಲ ಒತ್ತುದ ಸಾಕಾರ ಉಂಡು ಜಸ್ಟ್ ಜ್ಯೂಸ್ ಎಕ್ಸ್ ಸಂಡೇಸ್ ಜೋಸ್ ಫರ್ನಿಚರ್ ಮೂಡಬಿದ್ರೆ ಬಿಗ್ ಮೆಡಿಕಲ್ಸ್ ಕುಡ್ಲ ಮೊಕಲಲ ಸಾಕಾರ ಉಂಡು ಇತ್ತೆ ನಮ್ಮ ದುಂಬದಿ ಕಡೆ ಪ್ರದರ್ಶನ ಕೊರ್ನೆಗಲು ಸಾಯಿ ಕಲಾವಿದರು ಕುಡ್ಲ ನಮ್ಮ ತೀರ್ಪುಗಾರರದ ಅನ್ಪೇರ್ಕೆನ್ಗ ಸುರುಕು ನಿಕಲ್ನ ಪೊಲಂ ಮಲ್ತು ಕೊರ್ಲಿ ನಮ್ಮ ತೀರ್ಪುಗಾರರೇ ಎನ್ನ ಪದರ್ ಶಿವಕುಮಾರ್ ಐಎಸ್ ಪಂಡದು ಯಾನು ಆಸರೆ ಕಲಾವಿದರು ಕುಡ್ಲ ನೆಟ್ ಆಕ್ಟ್ ಮಂತೊಂದುಲ್ಲೆ ಬೊಕ್ಕ ಸಾಹಿತ್ಯ ಮಂತ ಬರೆಯೊಂದುಲ್ಲೆ ಅಂಚನೆ ಸಾಯಿ ಕಲಾವಿದರು ಪಂಡದ ಎನ್ನ ಸ್ವಂತ ಟೀಮಲ್ಲ ಉಂಟು ಅಣ್ಣ ಇರ್ನ ಪುದರ್ ಸರ್ ಬಾಬುರಾಜ್ ಬಂದು ಕಲಾ ಸಂಗಮದ ಆರ್ಟಿಸ್ಟ್ ದಿನೇಶ್ ಕಾಪಿಕಾಡ್ ಪಂಡದು ಯಾನು ಆಸರೆ ಟೀಮ್ ಕಂಕನಾಡಿ ಕುಡ್ಲ ನೆಟ್ ಆ್ಯಕ್ಟಿಂಗ್ ಮಂತೊಂದುಲ್ಲೆ ಸರಿ ನಿಕಲ್ಲ ತೀರ್ಪು ಎಂಚಾಡು ಬಂದು ಜನಕುಲಕಲ ತೀರ್ಮಾನ ಕೊಡ್ತೀರಿ ನಮ್ಮ ತೀರ್ಪುಗಾರರು ತೀರ್ಪು ಕೊರ್ಪಿಂಚಿತ್ತಿನ ಪೊರ್ತು ಸುರುಕು ವಿಜಯಣ್ಣ ಇರಗೆಂಚಾಡು ನಮಸ್ಕಾರ ಇನ್ನು ಕುಡಂಜನವಲ್ಲು ಗಣೇಶ್ ಸಾರ್ ಗೊತ್ತ ಬರ್ರಾಯ್ತು ಸರ್ ಅರೆ ಶಬರಿಮಲೆಗೆ ಪೋತಾರೆ ಸರ್ ಆಲ್ರೆಡಿ ಸ್ಕಿಟ್ ಒಂಜಿ ಪ್ರಾಕ್ಟೀಸ್ ಮಂತ್ 10 ದಿನ ಪ್ರಾಕ್ಟೀಸ್ ಮಂತ್ ಇತ್ತ ಇನಿ ಬಲ್ಪುಗಾರ್ ಬರ್ಪೇರ್ ಬಂದಿತ್ತೇರು ಅರೆ ಬರಂದೆ ಮೂಲು ಬತ್ತದ ಸ್ಕಿಟ್ ಮಂತ್ ಎಂಕ್ಲೈತೆ ಸೆಟ್ ಮಂತ್ ಎನಿಥಿಂಗ್ ಓವರಾಲ್ ಓಕೆ ಆಕ್ಟ್ ನನಗ ನಾಟ್ ವೆರಿ ಗುಡ್ ಅಂಡ್ ಹಾಲಂದ್ಲ ಬಂದ್ಪಚ್ಚಿ ಫಸ್ಟ್ ರೌಂಡ್ ಇಟ್ ಇಸ್ ಓಕೆ ನಿಖಿಲ ಡೈಲಾಗ್ ಡೆಲಿವರಿ ಕೆಮಿಸ್ಟ್ರಿ ಸರ್ ಇತ್ತಚಿ ನಿಖಿಲ್ ಒರಿ ಪಂದ್ ಬಕ್ಕ ಒಂಚೂರು ಗ್ಯಾಪ್ ಒಂದಿತ್ತು ಕಾಮಿಡಿ ಡೇ ಪಕ್ಕ ರಪ ರಪ ಪನ್ನೋಡು ಇನ್ನೆಲ್ಲ ಕಡೆ ಒಂಚೂರು ಜಸ್ಟ್ ಇತ್ತ ಪ್ರಾಕ್ಟೀಸ್ ಮಂತ್ ನಾ ಅಂಚ ಕೆಮಿಸ್ಟ್ರಿ ಮಿಸ್ ಜಸ್ಟ್ ಇತ್ತ ಪ್ರಾಕ್ಟೀಸ್ ಮಂತ್ ಕಾಂಪಿಟೇಷನ್ ಇರು ಪೂಜಾ ಜಸ್ಟ್ ಅಂಚೆನೆ ಬಿದ್ದ ಬರ್ಬೇಕಾದ್ರೆ ಅಂಚ ಪೂಜಾ ಅವು ಸುಮಾರು ಜನ ಟೀಮ್ ತಗೊಳ್ಳು ಅಷ್ಟೇ ಸೊ ಯು ಕೆನಾಟ್ ಬಿ ಜಸ್ಟ್ ಮನ್ನಡ ಆ ಪೂಜಾ ಮಾತ್ರ ಐ ಥಿಂಕ್ ಓವರಾಲ್ ಓಕೆ ಐ ವಿಲ್ ನಿಖಿಲ್ನ ಟ್ಯಾಲೆಂಟ್ ಉಂಡೊಂದು ಅವು ತೋಜುಂಟು ಅಂಚಾದ ನಿಖಿಲ್ ಒಂದು ಎಡ್ಡೆ ಪ್ರಯತ್ನ ಮಲ್ದರು ಐ ಥಿಂಕ್ ಯು ಕ್ಯಾನ್ ಡೂ ಮಚ್ ಬೆಟರ್ ನನ್ನ ಲೈಕ್ ಮನ್ಪೋಲಿ ಆ್ಯಂಡ್ ವಿಶ್ ಯು ಆಲ್ ದ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಬಕ್ಕ ಇರ್ ಶಿವಕುಮಾರ್ ರಾಯ್ನ ಇರ್ನ ಸ್ಟಿಫ್ ಬಾಡಿದ ಆ್ಯಕ್ಟಿಂಗ್ ಬಾರಿ ಖುಷಿಯಾಡು ವೆರಿ ವೆಲ್ ಡನ್ ಇರ್ನ ಮೇಕಪ್ಲ ಲೈಕ್ ಉಂಡು ಅವು ಏನು ಮಲ್ದಿನ ಮೇಕಪ್ ಏನು ಮಲ್ದಿನ ಓಕೆ ವೆರಿ ಗುಡ್ ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಸ್ವಲ್ಪ ಡಾಕ್ಟರ್ ಶಿವಶಂಕರ್ ನಿಖಿಲ ಕಡೆ ಪಂಡ್ಲೇಕನೆ ಒಂದು ಲಾಸ್ಟ್ ಮಿನಿಟ್ ಒರಿ ಬತ್ತಿಜೇರು ಅಂಚ ತೆಂಕಲೆ ಅವು ಇಟ್ ಈಸ್ ನಾಟ್ ಎನ್ ಎಕ್ಸ್ಕ್ಯೂಸ್ ಎಟ್ ಆಲ್ ಸ್ಟೇಜಿಗೆ ಬತ್ತಿ ಬೊಕ್ಕ ಅವು ನಿಖಿಲ್ ದಾದ ಅಂತಾರೆ ದಟ್ಸ್ ದ ಫೈನಲ್ ಓಕೆ ಅವೇ ವಿಜಯಣ್ಣೆ ಪಂಡಿಲೇಕನೆ ನಿಖಿಲ ಕೆಲವು ಗ್ಯಾಪ್ ಜಾಸ್ತಿ ಆದೈತೆ ನಿಖಿಲ್ ಒಂಜಿ ಡೆಲಿವರಿ ಆಯ್ಬೊಕ್ಕ ನೆಕ್ಸ್ಟಿಗೆ ಅವು ಸೈಲೆನ್ಸ್ ಒಂಚೂರು ದಟ್ಸ್ ವಾಸ್ ಕಿಲ್ಲಿಂಗ್ ಮಾತ್ರ ಟೋಟಲ್ ಅದು ಪನ್ಪಿನಾಂಡ ಈವನ್ ದ ಎಂಡಿಂಗ್ ಪಾರ್ಟ್ ಒಂಜಿ ಎಡ್ಡೆ ಪಂಚ್ ನಿಖಿಲ್ ಫಿನಿಶ್ ಮನ್ಪೊಡಿತ್ತಂಡು ಅವೇ ನಿಖಿಲ್ ಮಂತಜೇರು ಬೊಕ್ಕ ಮ್ಯೂಸಿಕ್ನ ಆತ ಎಫೆಕ್ಟಿವ್ ಆದ ಯೂಸ್ ಮಂತಜೇರು ನಿಖಿಲ್ ಓಲ್ ಆ ಸ್ಪೆಷಲ್ ಎಫೆಕ್ಟ್ ಇತ್ತಂಡು ಬರ್ಸ ಬರ್ಪುಂಡು ಒಂದು ಈಜಿನ ಮಾರ್ಗಡೆ ಎಲ್ಲ ಬರ್ತಾರೆ ಐಕ್ ಮಾತ್ರ ಯೂಸ್ ಮಂದರ್ ಬಿಡ್ದು ನಿಖಿಲ ಪಂಚ್ ಕೊರ್ಪಿನ ಟೈಮ್ ಬಿಡ ನಿಖಿಲ್ ಮ್ಯೂಸಿಕ್ನ ಆತ ಎಫೆಕ್ಟಿವ್ ಆದ ಯೂಸ್ ಮಂತಜೇರು ಇಡಿಟ್ ಪ್ಲಸ್ ಪಾಯಿಂಟ್ ಪಂಡ ನಿಖಿಲ ಸ್ಕ್ರಿಪ್ಟೆಡ್ ಇತ್ತಂದು ಸ್ಕ್ರಿಪ್ಟೆಡ್ ಬೋಡಿತಿನ ಆತ ಪೊಟೆನ್ಷಿಯಲ್ ಇತ್ತಂದು ನಿಖಿಲಿಗೆ ಐದು ಎಡ್ಡೆ ಮನ್ಪುನ ಆತ ಕೆಪಾಸಿಟಿ ಉಪ್ಪುನಂಚಿನ ಸ್ಕ್ರಿಪ್ಟ್ ವಾಸ್ ಗುಡ್ ಎನಿವೇ ಗುಡ್ ಫಾರ್ ದ ಫಸ್ಟ್ ರೌಂಡ್ you'll have to do much better, you'll have to catch up a lot. All the best. ತೀರ್ಪುಗಾರರನ್ನ ತೀರ್ಪಿಗೆ ನಾನಿತ್ತೆ ಭಿನ್ನಾಜ್ಗೇಡ್ ಕೊಲ್ದಿನ ತೀರ್ಪುಗಾರರ ಮೈತ್ರಿ ಮಲ್ಲಿ ಮೇರ್ನ ತೀರ್ಪಿಗೆ ನೆಚ್ಚಿದನ ಪಡು ಮೊಕಲ್ ಏನ ರಡ್ ಕೋ ಜಡ್ಜ್ ಪಂತಿಲಕ ನಿಕಲ್ನ ಓವರಾಲ್ ಎಫೆಕ್ಟ್ ತೂಪುನಾಡ ಒಂದೇ ಕಮ್ಮಿ ಇತ್ತಂಡು ಮಾತ್ರ ಆ್ಯಸ್ ಇಂಡಿವಿಜುವಲ್ಸ್ ನಿಕಲ್ ಪೂರ ತೂನಾಗ ಬಾರಿ ಎಡ್ಡೆ ಉಲ್ಲಾರು ಮಾತ್ರ ನಿಕಲ್ ಗ್ರೂಪ್ ಆದ ಮಲ್ಪುನಾಗ ಅವೊಂಜಿ ಮುಲ್ತ ವರ್ಡ್ ಪಂಚ್ ಉಂಡತೆ ಅವು ಕಮ್ಮಿ ಆತನು ಅಂತೆ other than that the overall thing script was good onchuru dialogue nu onchuru more hilarious malpuda onchuru edde attu okay otherwise it was a very good show put up by all the best okay thank you ಒಂದಲ್ಲ ಒಂದು ಇನಿತ ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆ ಎಸ್ಎಲ್ ರಡ್ಡೆತ್ತ ಸಂಚಿ ನನ್ನ ದುಂಬುಗು ಕುಡಲಾತ ನಮ್ಮ ಪುಗಾರ್ತದ ತುಳು ಕಲಾವಿದರು ನಿಖಿಲೇನ್ ತೆಲ್ಪಾರೆ ಬರೋಂದುಲ್ಲೇರು ಕಾತೊಂದು ಪ್ಲೇ bale TELIPAALE scream and shout it's our town is going down yakla kudla you know what it is bale TELIPAALE papa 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 bale TELIPAALE papa